ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಆರು ಮಾಹಿತಿ ಕೊರಿಯರು ಉಪಾಧ್ಯಕ್ಷರು ನಮ್ಮ ಒಟ್ಟಿಗುಳ್ಳೇರು 26 ತಾರೀಕಿಗೆ ಬೆಂಗಳೂರು ಕಂಬಳ ಅಂತ ಅವು அந்த பெங்களூரு ஆடிட்டுగా வந்து వాళ్ళ నెక్స్ట్ మిని వాళ్ళ ఆవర్ల పండు 5 బొక్కದ ಕಂಬಳಲು 5 ಬೊಕ್ಕದ ಇರ್ನ ಪಿಲಿಕುಲ ಉಂಡು 9 ತಾರೀಕು ಅವು 9 ತಾರೀಕು ಪಿಲಿಕುಲ ನವೆಂಬರ್ 1 ಪಿಲಿಕುಲ ಬೊಕ್ಕ ಇರ್ನ ಪಣಪಿಲ 14 ನವೆಂಬರ್ ನವೆಂಬರ್ 23 ಕೋಡಂಗೆ ನಮ್ಮ ಕಂಬಳ ಬೊಕ್ಕ 30 ತಾರೀಕು ಕಕ್ಕೆ ಬದವು ನವೆಂಬರ್ ನವೆಂಬರ್ ಕಕ್ಕೆ ಬದವು ಬೊಕ್ಕ 7 ತಾರೀಕು ಡಿಸೆಂಬರ್ ಒಕ್ಕಡಿಗುಲಿ ಬೊಕ್ಕ 14 ತಾರೀಕು ಬಾರಾಡಿ ಬೀಡು 21 ತಾರೀಕು ಡಿಸೆಂಬರ್ ಮುಲ್ಕಿ ಕಂಬಳ 28 ತಾರೀಕಿಗೆ ಮಂಗಳೂರು ಕಂಬಳ ಅವು ಏಪಲ ವರ್ಷದ ಅಕೇರಿದ ಕಂಬಳ ಪಿನಿ ಅವು ಬಂದ ಇನ್ನು ಕನ್ಫರ್ಮ್ ಲಿಸ್ಟ್ ಮಂಗಳೂರು ಕಂಬಳ ಹೆಚ್ಚದ ಅವೇ ಡೇಟ್ ಅವೇ ಡೇಟ್ ಉಂಟು ಬೊಕ್ಕ 4 ತಾರೀಕು ಮಿಯರ್ ಕಂಬಳ 11 ತಾರೀಕು ನರಿಂಗಣ ಕಂಬಳ 17 ತಾರೀಕು ಅಡುವೆ ಕಂಬಳ 25 ತಾರೀಕು ಮೂಡಬಿದ್ರೆ ಕಂಬಳ ಜನವರಿ 25ಕ್ಕೆ ಮೂಡಬಿದ್ರೆ ಕಂಬಳ 1 ತಾರೀಕು ಫೆಬ್ರವರಿ ಐಕಲ ಕಂಬಳ 8 ತಾರೀಕು ಫೆಬ್ರವರಿಗೆ ಜಪ್ಪು ಕಂಬಳ 15 ತಾರೀಕು ತಿರುವಲ್ಗುತ್ತು ಕಂಬಳ 22 ತಾರೀಕಿಗೆ ಕಟ್ಪಾಡಿ ಕಂಬಳ 1 ತಾರೀಕು ಮಾರ್ಚ್ ಪುತ್ತೂರು ಕಂಬಳ 8 ತಾರೀಕು ಬಂಟ್ವಾಳ ಕಂಬಳ 15 ತಾರೀಕು ಬಂಗಾಡಿ ಕಂಬಳ 22 ತಾರೀಕಿಗೆ ಉಪ್ಪಿನಂಗಡಿ ಕಂಬಳ 29 ತಾರೀಕು ವೇಣೂರು ಕಂಬಳ ನನ್ನ ಏಪ್ರಿಲ್ ತಿಂಗಳು ಮೂಜಿ ಕಂಬಳ ಉಂಟು ಒಂಜಿ ಬಲ್ಕುಂಜ ಕಂಬಳ ಗುರುಪುರ ಕಂಬಳ ಬೊಕ್ಕ ಶಿವಮೊಗ್ಗ ಹೊಸತ್ ಕಂಬಳ ಈ ಬಲ್ಕುಂಜ ಕಂಬಳ ಏಪ್ರಿಲ್ 5 ಗುರುಪುರ ಕಂಬಳ ಏಪ್ರಿಲ್ 16 ಈ ಸಲ ಏಪ್ರಿಲ್ 16 ಕಂಬಳ ಲೋಕೇಶನ್ ಅಧ್ಯಕ್ಷತೆ ಕರಿನ ವರ್ಷ ಗುರುಪುರ ಕಂಬಳ ಐನಿ ಐತ ದಿನಾಂಕ 16 ತಾರೀಕು ಏಪ್ರಿಲ್ 16 ಬಂಡ ಮಸ್ತ್ ಪಿರವುದ ಒಂದು 5 ಈ ಸಲ 19 ತಾರೀಕಿಗೆ ಗುರುಪುರ ಕಂಬಳದ ಕೆಳಗೆ ಅವೇ ದಿನ ದಿಕ್ಕಿದೆ ಈ ಸಲ ಕರಿನ ವರ್ಷ ಏಪ್ರಿಲ್ 16 ನಮಕ್ ಬಂದ ಗುಡ್ಡೆ ನೆಕ್ಕು ನಮ್ಮ ಒಂಚೂರು ಬೇಗ ಮಲ್ಪುಳಿ ನಂಚ ಪಣ್ಣ ಅಲ್ಪ ಕಂಡ ಪರದಲಜ್ಜಿ ಒಂದು ಗುಡ್ಡೆ ಲೆವೆಲ್ ಜಾಗ ಹೊಸ ಕಂಬಳ ಪಂಡ ಶಿವಮೊಗ್ಗ ಕಂಬಳ ಕರಿನ ವರ್ಷ ಬೆಂಗಳೂರು ಸಿದ್ದಕಟ್ಟೆ ಕೊಡಂಗೆ ಬಳ್ಕುಂಜೆ ಪಕ್ಕ ಗುರುಪುರ 4 ಹೊಸ ಕಂಬಳ ಈ ವರ್ಷ ಹೊಸ ಕಂಬಳ ಶಿವಮೊಗ್ಗ ಅವಳ ಹತ್ರ ರಾಟ್ರಿ ನೆಟ್ಟೆ